పోయిన పోపిరు కార్లాద బైరావు సుడెర బుడుగు ಅಂದಯ ಸುಡರ ಇಂಕಿಡಾಬು ಬೇಲಡ ಕೊರ್ಲೆ ಸುಡರಗೆ ಅಂದಾಯ ನಿರ್ಮಲವು ಕೆಂಡನಾಯಿ ನಿಕ್ಕೀಡಾಬು ಬೇಲೆ ಆಪುಡು ಪಿಲಿಕೋಲ ನಂಗೆ ಬೇರೆ ಆತನೇನು ಗೊತ್ತುಂಡೆ. ದುಮ್ಮದಾಕುಲು ಪೋರೇಕರ್ನಾಕುಲು ಎಂಚಿನ ಮತ್ತೆ ಮಲ್ದದು ಅವು ನೇರ್ದು ಬರ್ತೀನಿ ಏನು ಗೊತ್ತುಂಡೆ. ಕಾರ್ಲ ಬೈರು ಸುಡನ್ ಅಲ್ತದು ಬರ್ತದೆ. ಅವು ಪಿಲಿ ಅವು ಆರು ಅವ್ಲು ಪೋನಾಗ ಮತ್ತು ಕೆಲವು ಒಂದು ನಲ್ಪನಾಗ ಆಯ ಬರ್ತದೆ. ಅಕುಲು ಪಿಲಿ ಬೋಡು ಮತ್ತು ಒಂದು ತಾಂಕರೆ ಬೊಕ್ಕ ತಾಂಕರ ಆಯನ ಆಪುಜಿ ಪಿಲಿ ಆಯ್ದು. ಬೊಕ್ಕ ಕಾರ್ಲಾರ್ದು ಬೈರ ಸುಡೇರ್ ದಾಂಡ್ ಮಲ್ಪೇರು ಗೊತ್ತುಂಡೆ. ಅವರು ಅಕಲ್ನ ಪೂರ ಪಂಡುದು ನಿಕುಲು ನನ ಮೂಲು ಸಿಂಹರಾಜೋಡು ಬೊಡ್ಚಿ ಬೆಪ್ಪುಲ್ಲ ರಾಜು ಪಡ್ಡಾಯ ಪೋಲೆ ಕಡ್ಪುರುವೆರ್. ಕಡ್ಪುರ್ನ ಅಂಚ ಜಾಗ ಜಾಗ ಬರ್ರೆ ಉಂಡು. ಅವು ಉಂದೆಕ್ ಉಂದೆಕ್ ಬರೋಡು ಅಂಚಿನ ಐತ ಪುದರುಂಡು. ಆ ಜಾಗಡ್ ಪೋದು ಬತ್ತ ಅಲ್ತಿರ್ದು ಪ್ರಸಾದ ಆದ್ ಅವುಲು ಅವುಲು ಅಂಚನೆ ಗುತ್ತುಡು ಪಿಲಿ ತ ಸಾನ ಉಂಡು. ಅವೆಕ್ ಅಂಚೆ ಮಲ್ತೊಂದು ಪೋಡು ಪೋದಾಯ್ದು ಬೊಕ್ಕ ಎಲ್ಲೂರ ಗುತ್ತು ಬರ್ಪುಂಡು ಪೊಡುಂಜೋ ಪೊಡು ಆರು ಆರು ಅವುಲು ಮಾತ ಪಿಲಿಕ್ ಬೋಡಾಪಿನ ಧರ್ಮ ಆಗ ಭೋಗ ಮಾತ ಕೊರೊಂದುಲ್ಲೆರ್. ಅಲ್ತಿರ್ದು ನನ ಎಂಕುಲು ಪಡ್ಡೆ ನಿಕುಲು ನನ ಪೋಲೆ ಪಡ್ಡೆ ಪೋಲೆ ಅಗಲೆ ಪಡ್ಡೆ ಸಿಂಹರಾಜಿಗೆ ಪೋಲೆ ಅಂತ ಕಡಪುಡುವೆರ್. ಅಲ್ತಿರ್ದು ಬನ್ನಗ ನಮ್ಮ ಕುಂಜ ಬರ್ಪುಂಡು. ಕುಂಜ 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 ಆಡ್ದು ಬೊಕ್ಕ ಬಲಪು ಗುತ್ತು ಬರ್ಪುಂಡು. ಅವ್ಲು ಅಂಚೆನೆ ಆರ್ ಆಗ ಬಾಗ ನಡ್ಪೆರ್. ಊರ್ದಕುಲು ಇತ್ತುದು ಪತ್ತೆರ್ ಇತ್ತು ನಡ್ಪೆರ್. ಅಲ್ತಿರ್ದು ಬತ್ತಿನಕುಲು ಮೂಲೂರು ಮೂಡ್ನಾಲ್ಗ್ ಬರ್ಪೆರ್ ಇಡೆಗ್. ಮೂಲು ಬೊಬ್ಬರ್ಯ ಸಾನ ಉಂಡತ್ತೆ, ಅಡೆ ಬತ್ತುದು ಕೊಡಮಂದೊಲ್ಲಡ್ ಬೊಬ್ಬರ್ಯ ದೇವೆರ್ಡ ಎಂಕ್ ಜಾಗ್ ಪೂರ ಬೋಡು ಎಂಕಲೆಗ್ ಸಾರ ಮಣ್ಣೆ ಬತ್ತುಂಡು. ಐಕ್ ಅಕುಲು ದೀವೊಲು ಪಂತ ಕೊಡಮಂದೊಲ್ಲೆ ಬೊಬ್ಬರ್ಯ ನಿಕಲೆ ಮೂಲು ಬಾರಿ ಕಿನ್ಯ ಊರು, ಮೂಲು ಜಾಗ್ ಉಲಜ್ಜಿ ದಾಲಜ್ಜಿ ತಿಕ್ಕಂದ್. ನಿಕಲೆ ಪಿಲ್ಚಂಡುಲ್ಲೇಲ ಸಾರವನ್ನ ಬೂತಲ್ಲ ನಿಕುಲು ಬಡಕಾಯಿ ಪೋಲೆ. ಬಡಕ ಪೋಂಡ ದೇವಿಡ ಕಾಪು ಸಾವಿರ ದೇವಿಡ ಜಾಗ ಪೋಲಕ್ಕೆ ಆರು ಕೊರ್ಪೆರ್. ಅಂಚ ಪೋಯಿನ ಪಿಲ್ಚಂಡಿ ಜನಾರ್ದನ್ ದೇರಿಗೆ ಸೋಲು ಸೊಲ್ಮೆ ಮಲ್ಪುವೆ. ದೇವಿಗ್ ಸೊಲ್ಮೆ ಮಲ್ತುದು ದೇವಿಡಗ್ ಪೋದು ಕೇನುವೆ. ಐಕ್ ದೇವಿಡ ಕೇನ ಪಿಲ್ಚಂಡುಲ್ಲೆ ಕೇನ್ನಗ ದೇವಿ ಪನ್ಪೆರ್, ಬೆರ್ಮೆರ್ ಬೈದೆರ್ಲು ಪೊಡಿಕಲ್ಲ ಗರೋಡಿಗ್ ಪೋಲೆ, ಸಾರ ಮನ್ನ ಬೂತೊಲು ಮೂಲು ಜಾಗ್ ಕೊರ್ಪೆ, ಅಂಗಾಯದಾತ ಜಾಗ್ ಕೊರ್ಪೆ ಕೊರ್ಪೆನ, ಎನ್ನ ಬಲತ ಬಾಗೊಡೆ ಪಿಲ್ಚಂಡಿ ಉಪ್ಪೊಡು. ಆರ್ ದೇವಿನ ಅಪ್ಪನೆಡ್ ಐಡ್ದ್ ಬೊಕ್ಕ ಅವುಲು ಆಗಬೋಗ ನಡಪರೆ ಪತ್ತುಲು ಅಂಚ. ಅವು ಪಿಲಿ ಕೋಲ ಬೇತೆ, ಪಿಲ್ಚಂಡಿ ಕೋಲ ಬೇತೆ ಆತೆ. ಬೇತೆ ಬೇತೆ. ಐಕ್ ಮುಖ ಏರ್ದು ಕೋಲ ಆಪಿನಿ. ಒಂದು ಸೊಂಟೊಗು ಬಂಡ ಪೈಂಟ್ ಪಾಡ್ದೆ ಸೊಂಟೊ ಬಲ್ಲ್ ಪಾಡ್ದೆ ಬಲಿಪುಂಡು. ಹಾಂ, ಇಡಿದು ಪೂರ ಮಧ್ಯಾಹ್ನಡ್ದು ಬೊಕ್ಕ ಮಧ್ಯಾಹ್ನಗ ಪದ್ರ ರಡ್ಡ್ ಗಂಟೆಲ ಅವು ರಡ್ಡರೆ ಬುಲೆ ಬುಡ್ಪು. ಬೊಕ್ಕ ಆಜಿ ಗಂಟೆ ಉಲಾಯಿ ಬರ್ಪುಂಡು, ಆಜಿ ಏಳು ಗಂಟೆದೊಲೆ ಬಯ್ಯಡು ಕತ್ತುಂಡು. ಮತ್ತು ತಿರ್ಗಾರ ಉಂಡು. ಆ ಮತ್ತು ಪೋಪಿನ ಗಡು ಉಂಡು ಐಕ್. ಆ ಗಡುಟು ಮತ್ತು ತಿರ್ಗಾರ ಉಂಡು. ಮಾತೆರ ತೂಪಿನಕುಲು ಉಪ್ಪುಂಡತ್ತೆ. ನೆಟಜ್ಜಿ ಕಾಪುಡೆ ಅವುಲೆ ಕಾಪುಡೆ ಪಡ್ಡಾಯ ಪಾರೆ ಉಂಡು. ಅವು ಗಡು ಉಂಡಲ್ಪ ಕಟ್ಟ ಉಂಡು, ಉಪ್ಪು ನೀರು ನೀರು ಪೋಪಿನ ಅಡೆಗ್. ಐಡ್ದ್ ಬೊಕ್ಕ ರಸ್ತೆ ಬರಿಕ್ ಬರೋಲಿ, ರಸ್ತೆ ಆಪೇಲ್ ಪೋರಜ್ಜಿ. ಮುಲ್ಲ ಈ ಮೈದಾಂಡ್ ತಿರ್ಗೋಲಿ. ಬಿತ್ತಲು ಐಟೆನ್ ಬಿತ್ತಲು ಉಂಡು, ಬಿತ್ತಲು ಪೋರೆಜ್ಜಿ. ಮಾರಿ ಉಟ್ಟು ಅಲ್ಪ ನಿಂಚ ಸುತ್ತ ತಿರ್ಗೊಂದು ಪೋಲಿ ಆತೆ. ಇತ್ತ ಪಿಲಿಕೋಲ ಒಂಜಿ ಆರಾಧನೆ ಇತ್ತೆ ಏರಂಡ ಒರಿಯನ ಮುಟ್ಟುಂಡ ನನೊಂಜಿ ಬರ್ಪಿ ಕೋಲದ ಅಪಗ ಸೈಪೆ ಪನ್ಪಿನ ನಂಬಿಕೆ ಉಂಡು. ನಂಬಿಕೆ ಉಂಡಂದು ಇತ್ತುಂಡು, ದುಂಬುದ ಕಾಲೋಡು ಇತ್ತುಂಡು. ಇತ್ತೆದ ಕಾಲೋಡು ಮತ್ತೆ ಒಪ್ಪುನು. ದುಂಬುದ ಕಾಲೋಡು ಇತ್ತಿನಂದು ಆತ ಕಲೆ ಎತ್ತುಂಡು, ಆತ ಧರ್ಮ ಆತಂಡು. ಇತ್ತೆದಕುಲು ಆತ ಧರ್ಮಡು ಏರ್ಲ ಪೂಜೆಯರು. ಅಂದ ಇತ್ತೆ ಆಯನ ಸೋಲ್ಗ್ ಅಂಚ ಆಪಿನ ಉಂಡು. ಇತ್ತಿನೊಂಜಿ ತರ ಒಂಜಿ ಮರಲ್ ಬಸ್ಸಿನಕ್ಕನ ಒಂಜಿ ಬೆಚ್ಚದಕ್ಕನ ಅಂಚ ಆಪಿನ ಉಂಡೆ. ಬಕ್ಕಿತ್ತ ದಾನಿಯರು ಗೊತ್ತಿಂದ ಪಿಲಿ ಮೀಪಿನ ಕಿರ್ರೆ ಉಂಡೇಕು I Kerala ಜಪ್ಪರೆಜ್ಜಿ ಕೊಲಗಟ್ಟನೆ ಮಾತ್ರ ಅಟ್ ಮೀದು ಬತ್ತದು ಆಪಿನ ಇತ್ತ ದನಕುಲು ದಾನಿಯರು ಗೊತ್ತಾತನತ್ತ ಈ ಕೆಲವು ಐಟು ಮೀದು ಪೋಂಡ ದಾಲಜ್ಜಿ ಅಂಚೆ ಅಜ್ಜಿ ಮಂದ್ ಮಂದ್ ಅಂಚೆ ಮತ್ತಾಪು ಕತೆ. ಇತ್ತೆ ಇಲ್ಲಿ ಪೋದು ಪತ್ತನಗ ಜನಕ್ಕೆ ಎಂಚ ನಿಕ್ಲು ಹಿರೇ ಬೇರೆ ಬದನ್ ಪೋಪಿನ ಎಂಚ ಅವು? ಅವು ಜನನ್ನಗ ಅಕುಲು ಅಂಚೆ ಇಂಚೆ ಪಾರ್ನಗ ಬೇರೆ ಪತ್ತನಗ ಒಲ್ಲ ಏರಂಡಲ ತಿಕ್ಕುವೇರೆ. ಅಟ್ಟಿಗೆ ದಾದ ದಾದ ಹಾಕಲಿ ದುಂಬ ದಾದ ಮನ್ಪೊಡು. ಅಕಲೆ ಬೊಕ್ಕ ದಾಲ ಮಲ್ಪರೆಜ್ಜಿ ಅಕಲೆ ದಾಲಜ್ಜಿ ಅಂಚೆ. ಅವು ಪರಿಹಾರ ದಾಲ ಮನ್ಪೆರೆ ಉಂಡಾಕ್ಲಿ. ಪರಿಹಾರ ಅಕುಲು ಮಲ್ತೊನೇರು ಮುಲ್ಪ ಮೂಲು ಮುಟ್ಟಿನದ ಅವಲು ದಾಲ ಪರಿಹಾರ ಇಜ್ಜಿ. ಪರಿಹಾರ ಎನ್ಪಿನ ಒಂಜಿ ಕತೆನೇ ಇಜ್ಜಿ ಐತೆ. ಅಂಚೆ ಒಲ್ಲ ಘಟನೆ ಆತಿನುಂಡ ಮುಟ್ಟಿನಾಯ ಬಪ್ಪಿ ಕೋಲ ಹೊಡೆದು ಸೈತಿನ ಅಂಚಿನ ಘಟನೆ? ಅವು ಕೋಣಾತಿನ ಉಪ್ಪು ಉಪ್ಪಂದಂದು ಯಾಂಪಣ ದೇವತ್ತುಂಡೆ ಅವು ಐಕ್ ಒಂಜಿ ಇತ್ತ ಈಯೋಡು ಮೂಡು ಕೋಲ ಆತಂಡು ಈಯೋಡು ಒಂಜಿ ವರ್ಷ ಒಲ್ಲೆ ಬಾರಿ ಪೇರ್ಸ ತವಿಲ್ ಅಂಚ. ಮುಟ್ಟಿನಾಯ. ಅಂಚ ಅಂಚ ಆ ಕತೆ ಇಟ್ಟು ಉಪ್ಪುನ್ ಪಿಲಿಗೋಲದ ಕತೆ ಆತಿ. ಅವು ಏನು ಗೊತ್ತುಂಡು ಸಂದಿನ್ನಾಗ ಪಿಲಿತ್ತ ಬತ್ಪುನಂದು ಬಂದೇನ ಕಾರ್ಲಾರ್ದು ಅವೇನೇ ರಾಗೋಡು ಬಂಡ್ರೆ ಆತೆ. ಪನೊಲಿ. ದೆ ಕಾರ್ಲದ ಕಾರ್ಲದ ಬೈರ ಸುಡೇರು ನ ಅವಲು ಪಿಲ್ಚಂಡುಲ್ಲಿ ಪೋದು ಕ್ಯೂನೆ ಎಂಕು ಬೇಲೆ ಮಾತ ಕೊರ್ಲಿ ಬೇಲೆ ಮೂಲು ದಾಲಜ್ಜಿ ಸಾವಿರಾರು ಗೋಲೆನ್ ಮೇಪ್ ಮೇಪುವ ಅನ್ಕೇನು ಮೇಪರ ಕುಲ್ಲು ಮೇಪರ ಕುದ್ದಿನೇ ಮಣದಂಡ ಕಾಂಡೆಲ್ಲ ಹಾಕೊಂಡು ಕೈ ಕೈನ ಗೋಲೆನ್ ಪೂರ ದೇರಂ ಪೋಪೆ ಗುಡ್ಡೇರು ಗುಡ್ಡೇರು ದೇರಂ ಪೋ ದಾನಾಗ ಮಧ್ಯಾಹ್ನ ಬಡ ಬಾಜಿಯಲ್ಲ ಆನಾಗ ಐಟಿತ್ತಿನೇನೆ ಒಂಜಿ ಕಬೆತ್ತಿ ಪೆತ್ತಾನ ರೂಪ ಚೇಂಜ್ ಆಪೆ ಮನುಷ್ಯ ರೂಪ ಬುಡ್ದು ಮಾಯ ರೂಪ ಅದು ನಾಲಿ ಬಾಯಿ ನೆತ್ತ ನೀರು ಪರ್ದು ಬರ್ತೆ ಐದು ಬಕ್ಕ ನಾನು ಒಂದು ಆಪು ಜಿಂದ ಬಂದು ಮೇನು ಇಂಚೆನೆ ಅಲ್ಲಿ ತೇನ್ ಪಣ ಬಜ್ಜೆ ಅಂಚೆನೆ ಕಡ್ಪುನ ಕಟ್ಟೆ ಹಿಡ್ದು ಕಟ್ಟೆ ಕಟ್ಟೆ ಹಿಡ್ದು ಬದ್ದು ಮತ್ತು ಕಡ್ಪುರ್ದು ಬಕ್ಕ ಬತ್ತದ ಉಪ್ಪುನೆ ಮಾರಿಗಿಟ್ಟು ಬಲತ್ತ ಬಾಗುಡಿ ಅಂತಾರೆ ಬೊಕ್ಕಡೆ ಪರ್ಲಿ. ಆ ಸಂದಿನ ಒಂಜಿ ಪನೊಲಿ ರಾಗಡು ಒಂಜಿ. పోయిన పోపిరు కల్లాద బైరావు సుడెర బుడుగు అందయ్య సుడెర ఇంకిడాబు ಬೇಲಡ ಕೊರ್ಲಿ ಸುಡರಗೆ ಅಂದಾಯ ನಿರ್ಮಲವು ಕೆಂಡನಾಯಿ ನಿಕ್ಕೀಡ ಬೆಲೆ ಅಪುಡು ಅಮ್ಮಗ ದಿಂಡು ಮಾಯ ಬುರ್ಜೆ ಜಗಡ ಲಪಿಡಲ ಗೋವುಲೇನ ಲೆತ್ತುನು ಬರ್ಪೇನ ಪಿಲ್ಚಂಡಿಡ ಉಲ್ಲಾಯಲನಗದು ದೇರುನು ಬತ್ತೆ ಗೋವುಜಾಲೆಗೆ ಕೂಡುವುದು ಪಾಡ ಮಂಡಿಡಗು ಗೋವುಲೇನ ಗುಂಡು ಕಟ್ಟುವೆಲಾಯೆ ಬರ್ಪೇಡ ಬರ್ಪೇರಿಡ ಸುಡಿರು ಅಂದಾಜ ಕೆಮನ ಕಂಜಿಗೆ ಕಬೆತಿ ಬೆತ್ತ ಇಜ್ಜತ್ತಯು ಆಮಾಗ ಪಂಪಿ ಮಂಡಿಡ ಆಯೆ ಯಾನು ತುತ್ತುಜಿ ಯಾನು ಡಾಪಿನಯ ಇಂಕ್ ಗೊತ್ತು ಪನ್ಪೆನ ಅಡೆ ಅಂಚ ಮತ್ತೆ ಪಂಡ್ರೆ. ಇತ್ತೆ ಏತ್ ವರ್ಷ ಪೇರು ಕಟ್ಟೊಂದುಲ್ಲೆರ್? ಯಾನ್ ಇತ್ತೆ ಕಟ್ರೆ ಪತ್ನಾಲ್ಪ ವರ್ಷ ನಮ್ಮ. ದುಂಬು ದಾಕ್ಲೆ ಇತ್ತೆಗ್ಲ ದಾಯ್ತ ಚೇಂಜಸ್ ಆತುಂಡು? ದಾಲ ಅವು ಚೇಂಜ್ ಆರೆ ಆನೆ ಆಪುಜಿ. ಏನು ಗೊತ್ತುಂಡೆ ಕ್ರಮ ಒಟ್ಟಿ ಆಪಿನ ಮತ್ತ ಆ ಕ್ರಮ ತಪ್ಪರೇನೆ ಇಜ್ಜಿ. ಐಕ್ ಮತ ಅಂಚೆ ಮತ ಅಣ್ಣ ಇಜ್ಜಿ ಪೊಲೀಸ್ ಪಾರ ಉಂಡು ಐಕ್ ಕುಲ್ಲನಕಲೆ ಅವ ಅವ ಗಡ್ಬಾಡೆ ಉಂಡು ಅಂಚೆನೆ. ಸುರುಡ್ದುಂಚಿಲ ಆತಿನ ಅಂಚೆನೆ ಅವೇ ಪ್ರಕಾರ ಆವಡು. ಯಾನ್ನ ಒಂಜಿ ಮಲ್ಲ ಜನ ಹೊಡ್ದು ಮಲ್ತಂಡ ಬಾಪುಜಿ ಅಂಚ ಅವು ಎತೇಟ ಆವೊಂದು ಪೋತುಂಡು ಆ ಕ್ರಮನೇ ಆವೊಂದು ಪೋರೆ ಆತೆ. ಇತ್ತೆ ಭಕ್ತೆರ್ ಬರ್ಪು ನಂಬಿನಗಲ್ನ ಸಂಖ್ಯೆ ಎಂಚ ಜಾಸ್ತಿ ಆತುಂಡ ಕಮ್ಮಿ ಆತುಂಡ? ಹಾಂ, ಬಾಯ್ಟ್ ಭಕ್ತಿಯರು ಹೆಚ್ಚಿಗೆ ಆತೇರು. ನಮಗೆ ಆತ ಉಂಡವನ ದೇವತುಂಡ ಪಿಲ್ಚಂಡುಲ್ಲಾಗ ಬೊಕ್ಕ ಪೇರು ಬೊಂಡ ಕೋರಿ ಬಜ್ ಕುರುಲು ಬಜಿಲು ಪೂರ ಪರಕೆ ಮಲ್ತ್ ಬತ್ತುದು ಹೆಚ್ಚಿಗೆ ಆತುಂಡು ಬಾರಿ ಸಭೆ ಉಂಡು. ಬೊಕ್ಕ ಅವ್ಲು ಬತ್ತಿನ ಕೋರಿ ಅವು ಮಾತ ಉಂಡತ್ತೆ. ಅವು ಪೂರಾ ಮನದಾನಿ ಪೂರ ಕುದುಪರ್ನೆ. ಅವು ಏರು ಬ ಏರು ಬತ್ತುಂಡಲ ಆ ಪ್ರಸಾದ ಪಟ್ರೆ ಉಂಡು. ಪಟ್ಟು ತಿಂದು ಬಯ್ಯಡ್ ಬೊಕ್ಕ ಅಕುಲು ಅವಳು ಕುರಿತಂಬೆಲ ಆಪಿನ ಒಂಜಿ ಕ್ರಮ ಆದ್ ಬೊಕ್ಕ ಭಂಡಾರ ತುಂಬೊಂದು ಗುರ್ಕಾರನ ಇಲ್ಲಗ್ ಪೋಪಿನ ಅಕುಲು ಅಂಚ ಆತ್ ನಾಲ್ಕು. ಇತ್ತೆ ಪಿಲಿ ಚಾಮುಂಡಿ ದೈವ ಉಂಡದು. ಅಂದ್. ಐಕ್ಲ ಪಿಲಿ ಭೂತಗಳ ದಾದ ಒಂಜೇ ಭೂತನ ಅತ್ತ್ ಬೇತೆ ಬೇತೆನಾ? ಪಿಲಿ ಭೂತಲ ಪಿಲಿ ಚಾಮುಂಡಿಲ ಇಗೋಟು ಬೇತೆ, ಭೂತ ಒಂಜಿ. ತೂಲೇರು ಇತ್ತೆ ಪಿಲಿಚಂಡಿ ಕೋಲ ಆಪುಂಡು, ಪಂಜಿರ್ಲು ಕೋಲ ದನ ಮುಖ ಏರ್ದಾಪಿನ ಪಿಲಿಕ್ ನೇಮ ಆಪಿನ ಸುಂಟೋ ಬಲ್ ಪಾಡ್ದು ಪಾಡ್ದು ಪೈಂಟ್ ಉಂದಾಪಿನ. ಪೈಂಟ್ ಪೂರ ಈರೆ ಪಾಡ್ನತ್ತು? ಆ ಜನ ಉಂಡು, ಜನ ಉಂಡು ಪೈಂಟ್ ಪಾಡ್ದು. ಹ್ಞೂ. ಇರಡ್ದು ಏರೆಡ್ದು ಇರೆಗ್ ಬತ್ತಿನಿ ಪಂಡ ನಿಮ್ಮ ಹಿರಿಯ ಕ್ಲಿಯರ್ ಕಟ್ಟೊಂದು. ಎಂಕಲ್ನ ಹಿರಿಯರ್ನ ಅಮ್ಮೇರು ಕಟ್ಟದು, ಅಜ್ಜೇರು ಕಟ್ಟದೇರು, ಅಮ್ಮೇರು ಕಟ್ಟದೇರು, ಪೂರ ಕಟ್ಟದೇರು. ಆಯ್ತು, ಬೊಕ್ಕ ಯಾನ್ ಇಂಚಿನ ತೂವರೆ ಪೋಯಿನ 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 ಅಂತ ವರ್ಷ ಅನಗ ಮಾರಿ ಬಿಟ್ಟು ಅವೇ ಪ್ರಸಾದ ಆಂಡ್. ಇತ್ತೆ ಪಿಲಿಕೋಲ ಇರ್ನ ಅಂದಾಜು ಏತ್ ವರ್ಷ ಇಂಚ ಉಂಡು ಕೋಲ? ಮೂಲ? ಆ ಮೂಲುನ. ಅವು ದಾಲ ಏತ್ ತಾರತ ಪಿರಾವುಡು ತಾತನಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಅದೇ. ಜನಕುಲು ಏರೆಲ್ಲ ಗೊತ್ತಾದ ಎಂಕಲ್ನ ಅಜ್ಜೇರು ಬುಡ್ದು ಅಜ್ಜೇರ್ನ ಅಜ್ಜೇರ ಕಾಲೋಡ್ಲ ದುಂಬು ಅವು ಇತ್ತಿನನೆ ಆ ಟೈಮ್. ಅವು ಇನಿಕೋಡಾಡು ಬೈದಿನ ದೇವಿನ ಒಂಜಿ ವಾನನೆ ಆಯಾತೆ ಅಂಚ ಧರ್ಮ ಆರ್ನ ಬಲತ್ತ ಬಗಡೆ ಮುಂತುಲೆ ಸಾನ ಉಂಡು. ಈ ಮಾರಿ ಬಿಡ್ತಾ ಇಂಚ ಬಲತ ಸೈಡ್ಡೆ ಉಂಡು ಅಂಚ. ನೆಕ್ಸ್ಟ್ ಏರಣ್ಣ ಕೋಲ ಕಟ್ಟುನಕ್ಲು ಇತ್ತೆ ಪಿಲಿ ಕೋಲ ಕಟ್ಟುನಕ್ಲು? ನನ್ನ ಪಿಲಿಗೊಲ ನಾಗ ಜವಣಿ ಉಲ್ಲೇರತ್ತೆ? ಜವಣ್ಣೇರು ನನ್ನ ಏರಂಡಲ ಅವು ವರ್ಪೆರೆ ಆಪುನ ಊರ್ದಕುಲು ಅಕುಲು ಮತ್ತ ಅಂಚಿನಂಡ ಐಕ್ ತಾಜ್ ಮಲ್ಪೆರ್ ಕಟ್ಟೊಂತಿನಾಡ ಒಂಜಿ ನನ್ನ ಪಿರಾವುಡು ಏರಂಡಲ ಉಲ್ಲೇರ ಅಕುಲು ಇತ್ತಿನ ಸಟ್ ಮಲ್ಪೊಡು ಮತ್ತ ಪನ್ಪೆರ್. ಉಲ್ಲೇರಣ್ಣ ಕಟ್ಟುನ? ಉಲ್ಲೇರು ಉಪ್ಪು ಇಂಚ ಪಿಲಿಕೋಲ ಆನಗ ಊರ್ದಕುಲು ಮತ್ತ ಪೇರು ಅಂಗಾರದಿಂತಾನೆ ದೇವೆರ್ದ ಕೇನೋಡು ದೇವ್ರದನ್ನ ಎರೆ ಪ್ರಸಾದ ಆಪುಂಡು ಅಂಚ ಅವು ಎರೆಲ ಆಯನಕುಲು ನೇಮ ಕಟ್ಟರೆ ಅಂಚ. ಅಟ್ ಊರು ಪತ್ತೇರು ಅಕುಲು ಪೂರ ಬರೋಡು ಮಾರಿ ಉಡ್ಕು ಬತ್ತದು ಅವ್ಲು ದೇರ್ದ ದೇವ್ರ ಕೇನುವೆರ್ ಮಾತ ಎಂಚ ಅವು ಊರು ಮಾತ ಬೊಕ್ಕ ಕೇಂದಾದ್ ಪ್ರಸಾದ ಆಪುಂಡು, ದರ್ಶನ. ಏನೇ ಪ್ರಸಾದ ಕೊರಿ? ಅಕಲೆ ಅಕಲೆಗೆ ಇಂಕೆ ಅಂಚ. ಪಿಲಿ ಕೋಲ ಕಟ್ಟುನಕ್ಲು ಏತ್ ಜನ ಅಂಚ ಅಪಗ? ಇತ್ತೆ ಕಟ್ಟುನಕುಲು ಯಾನ್ ಒರಿಯೆ ಖಾಲಿ ಇತ್ತೆ ಏರ್ಲ ಬತ್ತಂಡಲ ಯಾನ್ ಉಪ್ಪುನಗ ಅವು ಕೇನುಜಿ ಅಂಚ ಆತುಂಡು. ಅಂಚ ಆ ದೇವೆರ್ನ ಆ ಪತ್ತೇರ್ನ ಜನಕುಲು ಬೈರ್ಗು ದೊರಕುತ್ತ ಕಲ್ನ ಧರ್ಮೋಡು ಇದ ಮುಟ್ಟ ನಮ್ಮ ಆವ್ಲು ಕಸಬು ಮಲ್ತೊಂದುಲ್ಲ. ಓ ದೇವರುಡ ಕೇಂದ್ರ ಮಂಡ ಓ ದೇವರು? ಅವಲ ದೇವೆರ್ನ ಮಾರಿ ಒಟ್ಟಿಗೆ ಉಂಡು. ಮಾರಿ. ಮಾರಿ ಒಟ್ಟಿಗೆ ಉಂಡು. ಅಲ್ಪ ನಮ್ಮ ಮೂಜಿ ಗುಡಿಕೆಲ್ಲ ಪೋವಡಾಡೆ ಪೋದು ಅವಳಿಗೆ ಅಂದು ಮೂಜಿ ಇಟ್ಲ ಪ್ರಸಾದ ಅವು ಅದು ಬೊಕ್ಕ ಅವು ಇನಿ ಪಂಡ ಅಂಗಾರ ತಿಂಡ ಬೊಕ್ಕ ಶನಿವಾರದಾನಿ ಪಿಲಿ ನೇಮ ಬರ್ಪುಂಡು, ದಿನ ಬರುಂಡು. ಇತ್ತ ಹಿಂದಿಂದಾಗ ನೇಮ ಆಪುಂಡು. ಅಂಚೆ ಬತ್ತಿನ ಆ ಕತೆ ಪೂರ ಪೋದು ಅವ್ಲು ನೇಮ ಆಪುಂಡು, ಪಿಲಿಕ್ ನೇಮ ಆವೊಂದು ಉಪ್ಪುಂಡು. ಆದಾದ್ ಕಾಂಡತ್ತ ಮೀಯರ್ ಮತ್ತು ಪಾರೆ ಉಂಡು, ಊರುದಕುಲು ಮತ್ತು ಬರ್ಪೆರ್ ಗುತ್ತರೆ ಮಾತ ಉಂಡು. ಐದು ಬೊಕ್ಕ ಮೀದ ಬತ್ತು ಒಲಿ ಮತ್ತು ಗುಲೆ ಪೋದು ಬಣ್ಣ ಪಾಡ್ದು ಬೊಕ್ಕ ಪಿಲಿ ಬುಡ್ಪಿ. ಇತ್ತೆ ಪಿಲಿತ ಪಿಲಿ ಕೋಲ ಪಂಡ ಪಿಲಿತ ಕೋಲ ಎಂಜ ಕತೆ ಇಪ್ಪುನದ ದಾದ ಇಂಚ ಪಿಲಿ ಕೋಲ? ಪಿಲಿ ಕೋಲ ನನ್ನಗ ಬಾಕ್ಯೊಡ್ಡಿ ಪಿಲಿ ಕೋಲ ಆಪುಂಡು. ಕೋಲ ಆಪುಂಡು ಬೇತೆ? ಬೇತೆ ಪಿಲಿ ಕೋಲ ಅನ್ನಗ ಒಂದು ಪಿಲ್ಚಂಡಿಗೆ ಕೋಲ ಆಪುಂಡು. ಪಿಲಿನ್ ಪಿನ ಒಂಜಿ ಕಾಪು ಕಾಪು ಸಾವಿರ ಸೀಮೆಡ್ ಮಾತ್ರ ಕೊಲ್ಲಜ್ಜಿ ಮನುಷ್ಯನ ನಗ ಸೊಂಟು ಬಲ್ಲು ಪಾಡ್ದು ಪಾರುಂಡು ಅಂಚ. ಅವು ಐಕ್ ಪಿಲಿ ಕೋಲ. ನಮ್ಮ ಮೂಲು ನಟೆಡ್ ಕರ್ನಾಟಕಡೇ ಓಲ್ಲ ಇಜ್ಜವು ನೇಮನೆ ಇಜ್ಜಿ ಅಂಚಿನ. ಕಂಚಿನ ನಮ್ಮ ನಮ್ಮ ನಿಷ್ಠ ಒಂದು ಮತ ಉಪ್ಪೋಡು ಧರ್ಮ ಉಪ್ಪೋಡು. ಐಡ್ದ್ ಬೊಕ್ಕ ನಮ್ಮ ಉಲಾಯಿ ಮತ ಉಪ್ಪುಂಡು. ಅತ್ತ ಪತ್ತೇರು ಉಲ್ಲೇರು ತಿನ್ನಾರ್ನಕುಲು ಬರ್ಪೇರು. ಆತ್ ಮಲ್ತುದು ಬಣ್ಣ ಪಾಡ್ದಾದ್ ಪಿಲ್ಚಂಡಿ ಇಲ್ಲದಕುಲು ಮಾತ ನೀರು ತಲ್ತು ಪಿದಯಿ ಬರ್ರೆ ಉಂಡು ಆರ್ ತಲಿಪೊಡು. ಆಯಿಡ್ ಬೊಕ್ಕ ಪಿದಯಿ ಬತ್ತು ಮಂಡಲ ಮೂಜಿ ಸುತ್ತು ಬತ್ತುದು ಬೊಕ್ಕ ಸವಾರಿ ಪೋಪೆರ್. ಅಂಚ ಪೋಯಿನ ಮಾರಿಗುಡಿಗ್ ಒಂಜಿ ಸುತ್ತು ಬೊಕ್ಕ ಪಿಲ್ಚಂಡಿ ಸಾನಗ್ ಒಂಜಿ ಸುತ್ತು ಪಿಲಿ ಕಲಕ್ ಒಂಜಿ ಸುತ್ತು ಅಂಚ ಬತ್ತ್ ಬೊಕ್ಕ ಒಡಿಯೆಲ ಪೋಲಿ ಅಂಚ. ಪಿಲಿ.